ದಾದ ಮಲ್ಪೋರ್ ತೂಕತ್ತೆ ಮೂಲು. ಹ್ಮ್ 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 ಸುರುಟಿ ತಾಡ ಪಾತೆರ್ ನೇರು. ಪಾತೆರ್ನ ಎಂಚಿನ ಇತ್ತಲ್ಲ ಈ ಎನ್ನ ಖಾಲಿ ಆಕ್ಷನ್ ಮಾತ್ರ. ಈ ಪೋದು ಸೀದ ಇದೇ ಪನ್ ಒಂದು ಎನ್ನಮ್ಮೆರ್ನಲ ನಿನ್ನಮ್ಮೆರ್ನ ವಿಷಯ. ಅಂಚಾದುಪ್ಪನಗ ನಿನ್ನಮ್ಮೆರ್ಲ ಆನಮ್ಮೆರ್ಲ ಸೇರ್ದು ಎನ್ನಮ್ಮೆರ್ನ ವಿಷಯಕ್ಕೆ ಬದ್ದರಂದಾಂಡ ಏರೇರ್ ನಮ್ಮೆರ್ ಏರೇರೇ ಗಾವು. ಉಂದೇನ್ ಮೇರ್ ಪನ್ನಗ ಅಮ್ಮೇರ್ ಏರೇರೆ ಗ್ಯಾರಂಟಿ ಅವು. ಹಲೋ, ಐನೊಂಚೂರು ಬರೆದು ಕೊರ್ಪನ ಇಂಕ್. ಬರೆದು ಐಟ್ ಏರೇರ್ ನಮ್ಮೇರು ನಿಂಗೆ ಗೊತ್ತಾಪುಜಿ ಮಾರೆ. ಪಾಕ ಅಮ್ಮೇರುಂಡು ಒಂದು ಸುಲಭದವನ್ ಮಾರೆ. ತಾಲಜ್ಜಿ ಈತೆ ಒಂದು ಎಂಕಲ್ ನಮ್ಮೆರ್ನ ಫ್ಯಾಮಿಲಿದ ವಿಷಯ ನೆಕ್ಸ್ಟ್ ಇನ್ವಾಲ್ವ್ಮೆಂಟ್ ಯಾವಚ್. ಒಂಜಿ ವೇಳೆ ಹಾ ಪಂಡೆ ಓಕೆ ಬ್ರೋ ಪಂಡ್ ಸೆಕೆಂಡ್ ಕೊಡ್ ಸೀದಾ ಬರ್ತೀನಿ. ಓಲ್ಲ ಹ್ಞೂ ಹ್ಞೂ ಪಂಡೆ ಹಾನಿಂಚ ಪತ್ತಿದು ಪಕಟ್. I life long ಇಂಚನೆ ನಡ್ತೊಂದು ಹೋಡು. ಪಾಪ ಟ್ರೈನಿಂಗ್ ಮಲ್ದು ಬಿಡು. ಒಂದು ಖಾಲಿ ಸ್ಯಾಂಪಲ್. ಒಮ್ಮೆ ಪ್ರಾಕ್ಟೀಸ್ ಪೋ. ಕೊಂಚ ಮಾತ್ರೆ ಕೊರಡಾವು. ಅಬ್ಬಾ ಹಾಯ್ ಹಾ ಪಂಡೆಡೆಯವ್ ಆತೆ ಪೈ. ఆయన పొజిషన్ తోనంగా ఆడ పాత్రద సుఖజ్జి ఆయన నిగాడ్డు who who ఉంది పనిపి పోదు యాక్ పోక. ಮೂಲು ಬೊರ್ಚ ಅಂದ. ದಯಬೊರ್ಚಿ. I ಬೇಲೆಡ್ ಬಿಸಿ ಉಳ್ಳೆ I ಇಲ್ಲಡೆ ಬರಡು ನಮ್ಮ ಶೇರ್ ಮನ್ ತಾಕ. ಶೇರ್ ಮಾಡ್ತಾರೆ ಜಾಗದ ಬೇರೆನಾ ಹಾಕಿಯ ಬೇಗ. ನಮ್ಮ ಪಕ್ಕ ಪೋಯಿ I ತೂಪಿ ತುಂಡ ತೂಂಡ ಬೆರಿಪ ತಾಕು. ಒಪ್ಪ ಏನ ಬೆರಿವಿಕುಂಡು. ಯಪ್ಪ ಒಮ್ಮೆ ಪೋಯಿನ.